ಕೊರೋನಾ ಕಾರಣಡು ಕರಿ 2 ವರ್ಷಡು ಒವ್ವೇ ರೀತಿದ ಅಭಿವೃದ್ಧಿ ಬೇಲೆ ಕಾರ್ಯಚಟುವಟಿಕೆಲೆ ನಡಪಾಯರ ಆತಿಜಿ ದುಂಬಗು ಸಭಾಂಗಣಡು ಬಾಕಿ ಒರಿದಿನ ಬೇಲೆಲೇನ್ ಮಲ್ತದು ಪೂರ್ತಿ ಮಲ್ಪನ ಯೋಚನೆನ್ ಪಾಡುಂದ ಅಂಚೆನೆ ಕಾರ್ಯಚಟುವಟಿಕೆಲೆ ನಡಪಾಯರೆಲ್ಲ ಆಲೋಚನೆಲು ಯೋಜನೆಲೇನ್ ಪಾಡೊಂದುಲ್ಲ ಇಂದೆಕ್ ಮಾತೆನಲ ಸಹಕಾರ ಬೋರ್ಡ್ ಪಂಡದು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ಸುರೇಶ್ ಚೌಟ ಕಕ್ಕೆಮಜಲ್ ಸಬಿತ ಗುರ್ಕಾರ್ನು ವಹಿಸೊಂದು ತೆರಿಪಾಯರು ಯಾನೇ ಅಧಿಕಾರದ ತೊಂದಂಜಿನ ಸಂದರ್ಭಡು ಕೊರೋನಾದ ಒಂಜಿ ಮಹಾಮಾರಿ ನಮ್ಮನ್ನ ಬಾರಿ ಬಡಿಪಾದು ಬಂಡು ಆ ಸಂದರ್ಭಡು ದಾಲ ಕಾರ್ಯಕ್ರಮ ಮಲ್ಬೆರ ಐಜಿಲ್ಲ ನಮ್ಮ ಹಾಲ್ ನಿರಂತರವಾದ ಬುಕ್ಕಿಂಗ್ ಆಪಣ ಕುಂತದು ಬೋಂಡು ಕರಿನ ಏಪ್ರಿಲ್ ಮೇಟ್ ಮಸ್ತ್ ಮದಿಮೇಲೆ ಬುಕ್ ಆದತ್ತನು ಆ ಮದಿಮೆದ ಬುಕ್ಕಿಂಗ್ದ ದುಡ್ಡು ನಮ್ಮ ಕೈಟ್ ಒರಿದಿಜ್ಜಾನು ಆಂಡ ಜನಗಳಿಗೆ ಇನ್ನು ರಿಫಂಡ್ ಒಂದು ಬೇರೆ ಭಾರಿ ಕಷ್ಟ ಆದ್ಕೊಂಡು ಆ ಪಡ್ತಡು ನಮ್ಮ ಸಹಾಯಕ ಭಕ್ತನಾಗ್ಲು ಉಳ್ಳಾಲ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ನನಗೆ ಒಂದು 75,000 ರೂಪಾಯಿನ ಕೊರಿಯರಿ ಅಂಚನೆ ಸಿರಿ ಸೋದಯಗಳು ಒಂದು 25,000 ರೂಪಾಯಿನ ಕೊರ್ದು ನಮ್ಮ ಒಂಜಿ ರಿಫಂಡ್ದ ದುಡ್ಡುಗೂ ಸಹಾಯ ಸಹಕಾರವನ್ನು ಕೊರಿಯರಿ ಆಗ್ಲಿಗೆ ಯಾನು ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾವನ್ನುಳ್ಳೆ ನನಾತೆ ನಮ್ಮ ಸಂಘದ ಬೇಲೆಲು ಬಾಕಿ ಉಂಡು ನಮ್ಮ ವಲಯ ಸಂಘ ಪೂರ್ಣ ಪ್ರಮಾಣಡು ನಲ್ಲ ವ್ಯವಸ್ಥಿತವಾದ ಸಜ್ಜಾತಿಜಿ ಇತ್ತೇನೆ ನಮ್ಮ ಮಾಜಿ ಅಧ್ಯಕ್ಷರು ಶಾಂತಿಯರು ಬಂಡೇರಿ ನನಾತೆ ಕೆಲಸಲು ಜಿತೇಂದ್ರ ಶೆಟ್ಲ ಬಂಡೇರಿ ನನಾತೆ ಕೆಲಸಲು ಉಂಡು ಅಂದೆ ಲಿಫ್ಟ್ದ ಕೆಲಸ ಒಂಜಿ ಬಾಕಿ ಉಂಡು ಮಿತ್ತದ ಫ್ಲೋರಿಂಗ್ದ ಕೆಲಸ ಎಲ್ಲ ಬಾಕಿ ಉಂಡು ಈ 2 ಕೆಲಸಗಳು ಆನಂದ ನಮ್ಮ ಬಂಟೆರ ಭವನದ ಪೂರ್ಣ ಸುಸಜ್ಜಿತ ವ್ಯವಸ್ಥಿತವಾಯಿನ ಒಂಜಿ ಸಭಾಭವನ ಆಪುಡು ಈ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪಡು ನನಾತ್ ನಿಖಿಲ ಸಹಾಯ ಸಹಕಾರನು ಕೇಳೊಂದು ಉಳ್ಳಾಲ ವಲಯ ಬಂಟರ ಸಂಘದ 20ನೇ ವಾರ್ಷಿಕ ಮಹಾಸಭೆತ ಗುರ್ಕಾರ್ನ ವಹಿಸೊಂದು ಪಾತೆರ್ನ ಸುರೇಶ್ ಚೌಟ ಕಕ್ಕೆಮಚಲ್ ಸಂಘದ ಬುಲೆಚಿಲ್ಗು ಸಹಕಾರ ಕೋರ್ನ ಮಾತೆರೆಲ್ಲ ಈ ಪೊರ್ತು ನೆಂಪು ಮಲ್ತೊಂದು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯರು ಉಳ್ಳಾಲ ವಲಯ ಬಂಟರ ಸಂಘದ ಸದಸ್ಯರು ಪೊಸಕುರ ನಿರ್ದೇಶಕರು ಈ ಸಾಲದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ವಿದ್ಯಾಧರ್ ಶೆಟ್ರೆಗ್ ಈ ಪೊರ್ತು ಅಭಿನಂದನೆ ಸಂದಾಯರು ಬೇಟಣ ಹಿರಿಯರನಂಚಿನ ಜಗದೀಶ್ ರೈ ಬೆಲ್ಮ ಅಂಜನೆ ವಲಯ ಅಧ್ಯಕ್ಷರು ಫಲ ಕೊರ್ದು ವಲಯದ ಉಪಾಧ್ಯಕ್ಷರು ಸ್ಮರಣಿಕೆ ಕೊರ್ಪಣ ಮೂಲಕ ವಲಯ ಸಂಘದ ಪರವಾದ ಉಳ್ಳಾಲ ವಲಯ ಬಂಟರ ಸಂಘದಕ್ಲು ತೋಚಾಯನ ಅಭಿಮಾನ ಪ್ರೀತಿಗು ಸೊಲ್ಮೆ ಸಂದಾಯನ ವಿದ್ಯಾಧರ್ ಶೆಟ್ಟಿ ಬಂಟರ ಸಂಘ ನಿರಂತರ ಎಡ್ಡೆ ಬೇಲೆಡು ದುಂಬಾರೆಡು ಪಣದ ಹಾರೈಸಿರು ಆಂಡ ಐತ ಪಿರೋಡಿ ಅನ್ಪೋತಿನ ಏನೆತ್ತಿ ಈ ಸರ್ತಿ ಅವ್ವಾದೆ ಬೈದಿನ ಈಗ ಒಂಜಿ ಖುಷಿ ಉಂಡು ಅಂಚನೆ ಉಳ್ಳಾಲ ವಲಯಡು ಇನ್ನೇನು ಗುರುತಿಸಾದ ಅಭಿನಂದನೆ ಮಂತ್ರಿಕೆ ಹಾಕ್ಲಿಕ್ಕೆ ಮಾತ್ರೆಗಳ ತರಬಗ್ಗಾದ ಸೊಲ್ಮೆ ಸಂದ ಒಂದು ವಲಯದ ಅಭಿಮಾನ ಇಂಚನೆ ಉಪ್ಪಾಡು ಪಂಡೊಂದು ಮಾತ್ರೆಗಳ ಎಡ್ಡೆ ಅವಡು ಉಳ್ಳಾಲ ವಲಯ ಬಂಟರ ಸಂಘ ನನ್ನಲಾತ ಅಭಿವೃದ್ಧಿಲ ಅವಡು ಅಭಿವೃದ್ಧಿದ ಚಿಂತನೆಲು ಆವೊಂದೇ ಉಂಡು ಆಂಡ ಅವು ನಿರಂತರವಾದ ಆವೊಂದಿತ್ತನೇ ಅವು ಅಭಿವೃದ್ಧಿ ಪಂಪಿನವು ಪರತಿ ನೀರ್ದಲೆಕ ಎಡ್ಡೆಡು ಪೋಪುಡು ಪಂಡೊಂದು ಈ ಒಂದು ಅವಕಾಶ ಕೊರನೆಗೆ ಮಾತ್ರೆಗಳ ತರಬಗ್ಗ ಸೊಲ್ಮೆ ಸಂದವನ್ನು ವಲಯ ಸಮಿತಿ ಕಾರ್ಯದರ್ಶಿ ಪ್ರದೀಪ್ ಚಂದ್ರ ಶೆಟ್ಟಿ ಕೋಟೆಕಾರ್ ಸಾಂಸ್ಕೃತಿಕ ವಿಭಾಗದ ಅಧ್ಯಕ್ಷರು ರಿತೇಶ್ ಶೆಟ್ಟಿ ಲೇಸುಗದ್ದೆಗಿಡಿತಿರು ಮಾಜಿ ಅಧ್ಯಕ್ಷರು ಜಯರಾಮ್ ಸಾಂತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ತಂಕ್ಲೆ ಸಲಹೆ ಸೂಚನೆ ಕೊರಿಯರು ಒಂದೇ ಪೊರ್ತು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಸೇಗೋಳಿ ಬಂಟರ ಭವನಗು ದಾನಿಲಿನ ಸಹಕಾರಡು ಹೊಸತಾದ ಖರೀದಿ ಮಲ್ತಿನ ಜನರೇಟರ್ನು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ಸುರೇಶ್ ಚೌಟ ಕಕ್ಕೆಮಜಲ್ ಮಾಜಿ ಅಧ್ಯಕ್ಷರು ಜಯರಾಮ್ ಸಾಂತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ರಿಬ್ಬನ್ ಕತ್ತೇರ್ದು ಉದಿಪನ ಮಲ್ತೇರು ಕುಮಾರಿ ನಿಶ್ಮಿತಾ ಬೀಚೇರೈ ಪ್ರಾರ್ಥನೆ ಪಂಡೇರು ಉಪಾಧ್ಯಕ್ಷರು ಜಗದೀಶ್ ರೈ ಬೆಳ್ಮ ಸಭೆ ನೆತ್ಕೊಂಡಿರು ಪ್ರಧಾನ ಕಾರ್ಯದರ್ಶಿ ಗೋಪಾಲಕೃಷ್ಣ ಮೇಲಾಂಟ ಗತ ವರ್ಷದ ವಾರ್ಷಿಕ ವರದಿ ಮಂಡಿಸಾಯರು ಕೋಶಾಧಿಕಾರಿ ಜಗದೀಶ್ ಸುಲಾಯ ಲೆಕ್ಕಪತ್ರದ ವರದಿ ಮಂಡಿಸಾಯರು ಸಿರಿ ಒಕ್ಕೂಟದ ಅಧ್ಯಕ್ಷರು ಗೀತಾ ಶೆಟ್ಟಿ ತಲಪಾಡಿ ಸಿರಿ ಸ್ವಸಹಾಯ ಗುಂಪುಲದ ವರದಿ ಮಂಡಿಸಾಯರು ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಚಿತ್ರ ಅಡ್ಯಂತಾಯ ಮಹಿಳಾ ವಿಭಾಗದ ವರದಿ ಮಂಡಿಸಾಯರು ಯುವ ವಿಭಾಗದ ಅಧ್ಯಕ್ಷರು ಸಂತೋಷ್ ಅಡ್ಯಂತಾಯ ಯುವ ವಿಭಾಗದ ಕಾರ್ಯಚಟುವಟಿಕೆದ ಬಗ್ಗೆ ತೆರಿಪಾಯರು
ಸಂಘಟನಾ ಕಾರ್ಯದರ್ಶಿ ಆನಂದ ಶೆಟ್ಟಿ ಸಭೆ ಸುಧಾರಿಕೆ ಮಲ್ತೇರು. ಉಪಾಧ್ಯಕ್ಷರು ಶ್ರೀಮತಿ ಗೀತಾ ಎಸ್ ಹೆಗ್ಡೆ ಸೊಲ್ಮೆ ಸಂದಾಯರು.